ನಮ್ಮ ಟಿವಿದ ಮಾತಾ ವೀಕ್ಷಕರಿಗೆ ತರತಗ್ಗಾದ ನಮಸ್ಕಾರ ಮಲ್ತೊಂದುಲ್ಲೆ ಒಂದು ನಿಖಲ್ನ ಮೋಕೆದ ಲೇಸ್ ಯಮುನಾ ಆಶಾ ಸಿಟಿ ಬಲೆ ಚಾತುರ್ಪು ತೋಜಾಲೆ ಪವರ್ಡ್ ಬೈ ಶಶಿ ಸೋಪ್ ಶಶಿ ಇದ್ದಲ್ಲಿ ಕೊಳೆಯ ಮಾತೆಲಿ ನಿಪ್ಪಾನ್ ಪೇಂಟ್ ಆ್ಯಂಡ್ ಸದ್ಗುರು ಗ್ರಾಮ್ ಫ್ಲೋರ್ ಆಯುರ್ವೇದಿಕ್ ಸೋಪ್ ಇತ್ತ ಕಲಕ್ಕೆ ಬರ್ರೆವಲ್ಲರು ಕಲಾಕುಂಭ ಸಾಂಸ್ಕೃತಿಕ ವೇದಿಕೆ ಕುಳಾಯಿ ಬಂದುಲೆ ಮಣ್ಣಿಗೆ ಬೂರ್ನಗ ಪುಟ್ಟು ಮಣ್ಣಿಗೆ ಸೇರ್ನಗ ಸಾವು ಪುಟ್ಟು ಸಾವು ಒಂದು ಬೆರ್ಮದೇವರ ಲೀಲೆ ಮಣ್ಣುಡು ಪುಟುದು ಮಣ್ಣುಡು ಪೊರ್ಂಬುದು ಮಣ್ಣನ್ನು ಪುರಿಂಚಿದು ಮಣ್ಣನ್ನು ಅದ ಮಲ್ತದು ಕರ ಬಿಸಲೆ ತೂರಿ ಕಂದೆಲು ಕುರಿಪೆನು ಉಂಡು ಮಲ್ತದು ನರಮಾನ್ಯ ಉಸಲುಗು ಬದುಕು ಕೊರಿನಾಯಿನಿ ತುಳುನಾಡ ಬೊಮ್ಮೆ ಆಯನಿ ಮೂಲೊಡೆತ್ತಿನಾಯಿ ಮೂಲ್ಯಣ್ಣಿ ಅಜ್ಜರದ ತೆಲಿಪರಿಯರ ಅನುಮಲ್ತು ಕೊರಿ ಸಂತ್ಯತಿಡು ನಾರಣಪ್ಪಣ್ಣನ ಸಂಸಾರಲ ಒಂಜಿ ಮೊಕ್ಕನ ಪುರ್ಲುದ ಪಾತೆರು ಕೆಪ್ಪಿಕೊಂಡೆ ಮಲ್ತು ಕೆಲ್ಲೆ ಮೊಕ್ಕನ ಬೇಡಿದ ಐಸಿರನು ಕಂಡುಬುಡುಪಾದು ತೂಲೆ ಸೀತು ಓಲ ಮಾರೈದೆ ಅತ್ತೆ ನೇ ದೊಂಡದ ಪಸೆ ಆಜಿದ್ పోతుండు ಅಲ್ ಮರ್ಮಲ್ ಓಲಲಿಯಾ ಬತ್ತೆ ಕಾಂಡೇರ್ದಿನ್ ಚಿರೆಗೆ ಒಂಜಿ ದಿಷ್ಟಿದಿಂದ ತಡೇರ್ನೆ ಜತೆ ಬೆತ್ತ ಕಟ್ಟುನ ಬೊಚ್ಚ ಬತ್ತೆ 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 ಮಾಮಣ್ಣ ಬತ್ತೆ ದೇ ಇದಕ್ಕೆ ತಿಳಿಯತ್ತೆ ಕಂತೆ ಅಮ್ಮ ದೇವ ಜೀವ ಬತ್ತಿಲ್ಲ ಕಾಣ್ ನಮ್ಮೆ ಓ ಕೃಷ್ಣ ಬಾಬಲ್ಲ ಒಂಚೂರು ರೇಟ್ ಇದಿಲ್ಲ ಮಗ ರೇಟ್ ಇದಿಲ್ಲ ಮೇ ಅಯ್ಯೋ ಮುಕ್ಲಿ ಪಂಡ ಒಂಜಿ ಬೇಲೆಲ್ಲ ಮಲ್ಪುಜೆ ಮಕ್ಕಳು ಕೇಶವ ಮಾಧವ ಮುಕುಂದ ವಾಸುದೇವ ರೇಟ್ ಇದಿಲ್ಲ ಮೇ 800
ನಮಸ್ತೆ ನಮಸ್ತೆ. ಎಂಕೊರ ಡ್ಯಾನ್ಸ್ ಶಾಲೆ ಹೋಗಿಲ್ಲ ಕಾಂಡಿ ಅಜ್ಜೇರು ಪುಲ್ಲಿಯರ್ಲಿ ಅಂತೂನಾಗ ಬಾರಿ ಖುಷಿ ಆಗುಂಡು, ಬಾರಿ ಸಂತೋಷ ಉಳ್ಳಾರು. ಸಂತೋಷ ಬೋಡತೆ ಮೂಸಪ್ಪ ಮೂಸಬ್ಬೆ ಮೂಸಬ್ಬೆ ಅತ್ತಿ ಕೂಸಪ್ಪೆ ಸೈತ್ ಬಾಡ್ ಅವು ಎಣ್ಣ ಮಂಡೆಡುಂಡ ಪರಬಾಗ ಮರಳು ಸುರಾತನ ಅಂದು ಯಾಂದ ಸೈಪಿನಿ ಅವು ಯಾನ್ ಪಾತೆರೋ ಪಂಡಿನಿಯ ಕೂಸಪ್ಪ ಅಮ್ಮೇರೆ ಇರೋರು ಮಣಿಪಂದ ಕುಲ್ವ ರಜ್ಜ ಮಾರಾಯರೆ. ನಬೆ ಗೋಪಾಲ ಆಯ್ಲೊಂಜಿ ತಮಾಸೆದಾಯತೆ ಆಯರ ತಮಾಸುದಾಯೇ ಈಗಲ ತಮಾಸುದಾರು ಅವು ಪಡು ಕೂಸಪ್ಪ ಈ ದಾನ ಮಾರಾಯ ಬಾರಿ ಅಪೂರ್ವ ಪೊಡಿಂಚಿ ಬತ್ತೀನಿ. ಗೋಪಾಲ ಈ ತಾತ ಮನ್ಪ ಮಾರೆ ಮಿತ್ತೊಟ್ಟುದ ಸುಂದರನ ಪಡಿದಿ ಪೆದಿನತಯ ಎಂಕ್ ಬಾರಿ ಮಲ್ಲ ವಿಚಿತ್ರ ಮಾರೆ. ಐಟಿ ಈ ಚಿತ್ರ ಎಂಚಿನ ಪುಣ್ಯಾತ್ಮ ಪೊನ್ನೂರು ಪೆದ್ದಂದೆ ಆಣೂಲೆಗೆ ಪೆದ್ದರ ಪುಂಡಯ್ಯ. ಯಾನ್ ಅವು ಪನ್ಪಿನತ್ತಿಯ ಗೋಪಾಲ ಮದಿಮೆ ಅದು 16 ವರ್ಷದ ಬಕ್ಕ ಪೆದಿನತೆ ಅವು ಅಂಕ್ ವಿಚಿತ್ರ ಅಪಿನ್ ಮಾರೆ. ಈ ಬಾರಿ ಮಲ್ಲ ಕುಶಲ ರಮಣಿ ಮಾರಯ್ಯ ಒಲ್ಲ ಸುಂದರನ ಬಡಿದೀಗ ಪುರುಷೋತ್ತಿ ಇಜ್ಜಿಂದು ಸೋಜೋಡು ಈ ಚಿತ್ರ ನಿನ್ನ ಕರ್ಮ ಅವು ಮಾತ ದೇವರನ ಲೀಲಯ್ಯ. ಅವು ಸತ್ಯ ಪಂಡ ಗೋಪಾಲ ಐಕ್ ಉದರ್ಮೆ ಕೊರ್ಪುಂಡ ನಿಕೂಲೆ ಸಾಕ್ಷಿ ದಯ ಪನ್ನಗ ತುಲ ನಿನ್ನ ಅಮ್ಮೇರೆ 16 ಜೋಕುಲು ನಿಕ್ ಎನ್ಮ ಜೋಕುಲು ಅಂಚೆನೆ ಮೆಗ್ದಿ ಪಲಿ ಪಂದು ಈ ಇಲ್ಲಡು ಕೂಟು ಕುಟುಂಬ ಒಂಜಾದು ಬದುಕೋರತ ದೇರ್ದು ಮಿತ್ತು ಬೇತೆ ಸಂತೋಷ ಉಂಡ ಗೋಪಾಲ. ಈ ಚಿತ್ರ ಕೆಲವಿಲ್ಲನ್ ತುಲಗೆ ಮದ್ಮೆ ಆವಡ್ದು ಒಟ್ಟಿಗೆ ಉಪ್ಪುವಿರು ಮದ್ಮೆ ಐಬಕ್ಕ ಆಕ್ಲೆಗ್ ಮೆಗ್ಗೆಲೆಜ್ಜೆ ಪಲಾಯಲೆಜ್ಜೆ ಆಂಡ ಒಂಜಿ ಪನ್ಪೆ ಗೋಪಾಲ 16 ವರ್ಷದ ಬಕ್ಕ ಸುಂದರಣ್ಣನ ಬಡಿದಿ ಪೆದ್ದಿಯಲತ್ತ ಅವು ಎಂಕ್ ವಿಚಿತ್ರ ಐನ್ ಮಾರೆ. ದಯ ಈ ವರ ಮಣಿಪಂದ ಕುಲ್ಲುವಣ ಪನ್ನು ಕಾಂಡೆ ಕಾಂಡೆ ಎನ್ನ ಮಂಡ ತಿನಿಯರ ಬತ್ತತ ಸುರುಕು ಬತ್ತಿನ ಬೇಲೆದಂದು ಪನ್ನು ಸೈತ್ ಪಾಡ್ ಎಂಕ್ ಪಣಿಯರ್ ನೆಂಪೆಜ್ಜಿಯ ದೇ ಎಂಚಂಡು ಕರಬಿಸಲದ ಬೇರ ಅತ್ ನಿಕುಲು ಈತು ಬಂಗ ಬತ್ತದು ಆ ಮಣ್ಣು ತೋರ್ತದು ಬೆಗರ್ ಜಪಡಾದು ಮಣ್ಣುಡು ಪೊರ್ಮುನ ತೂನಾಗ ಎಂಕ್ ನಿಜಾದ್ಲ ಉಂಡತ್ತ ಒಂಜಿ ವಿಚಿತ್ರ ಆಪುಣ್ ಮಾರೆ. ಪಂಡಿಲಕ್ಕ ಸುಂದರಣ್ಣನ ಬಡಿದಿನ ಬಾಲ್ಯಾನ್ ಎಂಕೊಂಜ್ ಗೂಡು ಬೋಡಿತ್ತನು ಮಾರೆ ಅಂಚ ಬತ್ತೀನಿ ನಾನು ನಿಕ್ಕು ಮಂಡೆ ಸರಿಜ್ಜ ಮಾರಾಯ ಸುಂದರನ ಬೊಡೆದಿ ಪಿರಿತಕಿನಿ ಬದಿದಿನ ಗೂಡುದಾಯ ಅವತ್ತಿಯ ತೊಟ್ಲು ಬಾಟ್ನಾಗ ಪುಗೆ ಬತ್ತುನ ಲೋಬನ ಪಾಡುನ ಗೂಡ ಸರಿ ಸರಿ ಬಾಲೆ ಇಂದ ಮಗ ಅಲ್ಪ ಉಲ ಇರ್ದು ಲೋಬನ ಪಾಡುನ ಗೂಡುವರ ಪತೊಂದು ಬಲ ಅಲ್ಲ ಒಂದುವೆ ಪಂಡ್ಲಕ ನೆತ್ತ ಕಿರ ಏತ್ 5 ರೂಪಾಯಿ ಕೂಸಪ್ಪ ಈತ ಕಿನ್ಯೋಗು 5 ರೂಪಾಯಿ ಮಲ್ಲೇಜಿ ನಿಕಲ ಬೇಲೆಗೆ ಬಿಲೆ ಕಟ್ರೆ ಆಪುಂಡ ನನಾರ ತಿಕ್ಕು ಯಾವ ಆವು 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 ಆವಿಯ ಕೂಸಪ್ಪ ನಾನಪ್ಪಣ್ಣ ನಮಸ್ತೆ ಯಾನಿಯೇ ಸೀತಾರಾಮೆ ಗೊತ್ತಾಯ್ತೆ ಸೀತಾರಾಮೇ ಬತ್ತಿನ ಗೊತ್ತಾಂಡು ಈಯೇ ಸೀತಾರಾಮ ಎಂದು ಬಲ ಹುಲ್ಲು ಮಾರಾಯ ಬಲ ಹುಲ್ಲು ದಾನೆ ಬಾರಿ ಅಪೂರ್ವ ಬತ್ತೀನಿ ಇಂದ ಗೋಪಾಲ ನರಮ್ಮನಿ ಉಂಡತ ಪೂರ ಪೊಕ್ಕಡೆ ಏನ್ ದಾಯ ಪನ್ಪಿನ ಪಂಡ ನರಮ್ಮಣ್ಣ ಜೀವನ ನೀಡು ಮಿಂಟಿತ್ತಿನ ಗುಲ್ಲದ ಲೆಕ್ಕ ಈ ಲಡಾಯಿ ಪೆಟ್ಟು ನಂಜಿ ಮಚ್ಚರ ಒಂದು ಮಾತ ಬೋಡ ಪನ್ಪಿನ ಯಾನು ಪನಿಯರ ಪೊಂಡ ಮಸ್ತು ಉಂಡಿಯ ಆಂಡ ಮಾತೆಗಳ ದೇವರ ದಯ ಬೋಡಿಯ ಇಂದಯ್ಯ ಗೋಪಾಲ ಕೃಷ್ಣಪ್ಪಿ ತೀರ್ಪೋಯ್ನತೆಯ ಅಂದ ಕೃಷ್ಣಪ್ಪಿ ತೀರಿಪೋಯನ ಮಾರಾಯ ಕೋಡೆ ಬೈಯಡೆ ನಾಯಡ ಪಾತ್ಯನ ಯೋ ದೇವರೇ ಅಂದು ಗೋಪಾಲ ಈ ಕೋಡೆ ರಾತ್ರಿ ಪಾತಿರ್ದೇನ 6 ರಾತ್ರಿ ಒಣಸು ಮಲ್ ಜೈದ್ನಾರ್ ಇನ್ನು ಕಾಣೆ ಖಾಲಿಯಾ ಇಂದಯ್ಯ ಗೋಪಾಲ ಎಂಗೊಂಜಿ ತೂರಿ ಕೊರ್ಪನ 75 ರೂಪಾಯಿ ಆಪುಂಡು ಸೀತಾರಾಮ ಅಂದ ಒಂಜಿ ತೂರಿಗೆ 75 ರೂಪಾಯ ಒಬ್ಬಾ ಅಮ್ಮೇರೆ ಸಂತೆಡ್ದು ಬನ್ನಗೆ ಎಂಕೊಂಜಿ ಅಡಿಕೋಲ್ ಕನ್ಲೆ ನಿಕ್ಕು ಸೋಮವಾರ ಕಣಪೆ ಮಗ ಅಮ್ಮೇರೆ ಎಂಕೊಂಜಿ ಪೆನ್ಸಿಲ್ ನಿಕ್ಕು ಅಂಗಾರೆ ಕಣಪೆ ಮಗ ಅಮ್ಮೇರೆ ಎಂಕ್ ಪುಸ್ತಕ ನಿಕ್ಕು ಬುಧವಾರ ಕಣಪೆ ಮಗ ಅಮ್ಮೇರೆ ಎಂಕೊಂಜಿ ಕಂಪಸ್ ಕನ್ಲೆವೆ ನಿಕ್ಕು ಗುರುವಾರ ಕಣಪೆ ಮಗ ಅಮ್ಮೇರೆ ಎನ್ನ ಚೀಲ ಮಾತ ಪರಿದನ್ ಇರು ಸಂತೆಡ್ದು ಬನ್ನಗೆ ಎಂಕೊಂಜಿ ಚೀಲ ಕನ್ಪರ ಆವು ಮಗ ನಿಕ್ಕು ಶುಕ್ರವಾರ ಕಂತ ಕೊರ್ಪೆ ಅಂದೇ ಮಾಮಣ್ಣನ ಮಾತ್ರ ಮುರಾನಿ ಮುಗಿದನಿಯೇ ಎಲ್ಲ ಸಂತೆಡ್ದು ಬನ್ನಾಗ ಅರ್ನ ಮಾತ್ರ ಒಂಜಿ ಪತ್ತ ಬಲ್ಲೆ ಅರೆ ತೆಮ್ಮ ಜೋರುಂಡಿಯೇ ಆವು ಮಾರೇ ಅಂದೆ ಬಕ ಎನ್ನ ಸೀರೆ ಪೂರ ಪರಿದನ್
ಎಲ್ಲ ಸಂತೆಡ್ದು ಬನ್ನ ಇಂಕೊಂಚಿ ಮಕ್ಕದ ಸೀರೆ ಕನ್ಪಾರೆ. ಆವ್ಯ ಖಂಡಿತ ಕಣಪೆ ಅವ ಒಂದು ಅಮ್ಮೆರೆ ಎಲ್ಲೆತ್ತಲ್ಲಂಜಿ ಮುಲ್ಕಿದ ಅರಸುಲ ಕಂಬುಲ ಐಕತ್ರ ನಮ್ಮ ಇನಿ ಆವಿ ಗೂಲ್ಗ ದಾಬೊಂಡ ಬರ್ಪಿನ ಜನಸಂದಾನಿ ಬಾರಿ ಮಲ್ಲ ಉಂಡು ಅಂಚಾದ ನಮ್ಮ ಕರ ಅಲ್ಪ ಮಾರಿಯರ ಕುಂದ ಕೈ ನಿಲ್ಕ ಕಾಸುಲ ತಿಕ್ಕೊಂಡು ಅವಂದೇ ಸ್ವಾಮೀ ದೇವರೇ ಇನಿ ಮುಲ್ಕಿದ ಕಂಬುಲ ಅಂಚ ಕಂಬುಲದಡಿಯನ್ನು ಕರ ಪತ್ತೊಂದು ಪಿದಾಡ್ನಿ ಸ್ವಾಮೀ ದೇವರೇ ಅನಾಥ ಬೇಗೆಯನ್ನ ಕರ ಮಾರುಲಕ ಮಲ್ತಾರ ಡಾಂಡು. ಅಮ್ಮೇರೆ ಸಂತೆಡ್ದು ಬನ್ನಗೆ ಎಂಕೊಂಜಿ ಅಡಿಕೋಲ್ ಕನ್ಲೆ. ಅಮ್ಮೇರೆ ಎಂಕೊಂಜಿ ಪೆನ್ಸಿಲ್. ಅಮ್ಮೇರೆ ಎಂಕ್ ಪುಸ್ತಕ. ಅಮ್ಮೇರೆ ಎಂಕೊಂಜಿ ಕಂಪಸ್ ಕನ್ಲೆ ಅವೇ. ಬಕ ಎನ್ನ ಸೀರೆ ಪೂರ ಪರಿದನ್ ಎಲ್ಲ ಸಂತೆಡ್ದು ಬನ್ನ ಇಂಕೊಂಚಿ ಮಕ್ಕದ ಸೀರೆ ಕನ್ಪಾರೆ. ಅಮ್ಮೇರೆ ಎನ್ನ ಚೀಲ ಮಾತ ಪರಿದನ್ ಇರು ಸಂತೆಡ್ದು ಬನ್ನಗೆ ಎಂಕೊಂಜಿ ಚೀಲ ಕನ್ಪರ. ಇಲ್ಲದ ಕಷ್ಟ ಎಂದಿನಾಗ ಮಂಡೆ ಬೆಚ್ಚಾಂಡು ಏನ್ ಪೋಪೆ ಸಂತೆಗೆ ಬಿಡ್ತಾಂಡು. ತುಳುನಾಡದ ನಮ್ಮೂರದ ಬಾರಿಪುರದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳದ ಫೈನಲ್ ಸ್ಪರ್ಧೆ ನಮ್ಮೂರ ಕೋಟಿ ಕರ್ಟುಲ್ಲ ಬಳಂಜಿ ಗುತ್ತು ವಿಶ್ವನಾಥ್ ಶೆಟ್ಟನ ಬಲದ ಮಲ್ಲೆರ್ಲು, ಚೆನ್ನಯ್ಯ ಕರ್ಟುಲ್ಲ ಬೋಳದ ಗುತ್ತು ನಾರಾಯಣ ಭಂಡಾರನ ಬಲದ ಮಲ್ಲೆರ್ಲು. புட்டுது ஓல்லா பொளத்தின ஏரா தர்க்குது ஏரா தாங்கின ஓல்லா புட்டுது ஓல்லா பொளத்தின ஏரா தர்க்குது ஏரா தாங்கின தர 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 தெருக்குಲು ತಂಕುದ ಮಾನಿಲು ಬತ್ತದು ಸೇರಿನ ಕಂಬುಳ ಕರೆಕುಲು ತರ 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 ತೆರುಕುಲು ತಂಕುದ ಮಾನಿಲು ಬತ್ತದು ಸೇರಿನ ಕಂಬುಳ ಕರೆಕುಲು ಕಂಬುಳಯೇ ಕಂಬುಳಯೇ ನಮ್ಮೂರ ಕಂಬುಳಯೇ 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 ನಮ್ಮೂರ ಕಂಬುಳಯೇ ರಟ್ಟು ಕರೆತೆ ಇರಲಿ ನಿಜಮನ್ರಾಗ್ಲಿಲ್ಲ ಪನ್ಲೆ ಇರ್ಲಿಗೆ ಆ ಕರೆಜ್ಜಿಗೆ ಅಂತ ಪನ್ಲೆ ಆಕೊಡ್ಚಿನ ಪನ್ಲೆ ಆವಣ್ಣ ಆಕುಜೇರಿಗೆ ರಟ್ಟು ಪಾಲ್ ತಕ್ಕುಲ್ಲ ಗಂತುಗು ಬರೊಂದುಲ್ಲೇರು ದಾನಣ್ಣ ಬುಡುಪುಜರ್ಗೆನಾ ಅಕಲ ತಿರ್ಗಾದ ಮುಗಿಯೋಡೆ ನಾನೊಂದು ಸುತ್ತು ಉಂಡಿಗೆ ಏಪ ಬುಟ್ರಗಣ್ಣ ಚೆನ್ನೈ ಕರ್ತಕಲ್ಲ ಉಡುಪು ಲೆಕ್ಕ ತೋಜಿ ಆ ಕೊಂಬುದ ಎಂಕಪ್ಪಣ್ಣೆ ಕೊಂಬು ಪುಗಿಯಲಿಡ ದೆಪ್ಪಂದೆ ಇರು ಬುಡುವೆರಾ ಅಂದ್ಮೆ ಮೊಡೆ ಬಿಡ್ಲೆ ಅಲ್ಲೇ ಬುಡಿಯರು ಬಲ ಮೊಡ ಬಲ ಬಲ ಕುಟ್ಟಿ ಬಲ ಕೋಟಿ ಕರೆತ್ತ ಒಳಂಜ ಗುತ್ತು ವಿಶ್ವನಾಥ ಶೆಟ್ಟನರ್ಲು ಇರಿತ್ತ ಕೂಟದ ಒಂಜನೇ ಬಹುಮಾನ ಕೋಟಿ ಕರೆತು ಬರ್ತನ ಒಳಂಜ ಗುತ್ತು ವಿಶ್ವನಾಥ ಶೆಟ್ಟನರ್ಲೆಗೆ ಕಂಬುಳಯೇ ಕಂಬುಳಯೇ ನಮ್ಮೂರ ಕಂಬುಳಯೇ ಚರ್ಮರಿ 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 ಬಲೆಣ್ಣ 20 ರೂಪಾಯಿ ಬಲೆ ಖಾರವಂತ ಬಲೆ ಬಲೆಣ್ಣ ಬತ್ತಂಗಾಯಿ ಬಲೆ ಬಲೆ ನೂದೇಕ್ ಮೂಜಿ ಬಲೆ ಅಣ್ಣ ಐಸ್ ಕ್ರೀಮ್ ಚೊಕೊಬಾರ್ ಗಡ್ಬಾಟ್ ಐಸ್ ಕ್ರೀಮ್ ಬಲೆ ಅಣ್ಣ ಬಾರಿ ಸೋಗದ ಮಿಲಾವದ ಕತ್ತಿ ಬಾರಿ ಪೊರ್ಲದ ಕತ್ತಿ ಉಂಡು ಕಡ್ಪತ್ತಿ ಉಂಡು ಬಿಸತ್ತಿ ಉಂಡು ಬಾರಿ ಪೊರ್ಲುದು ಬಲೆ ಅಣ್ಣ ಇನಿ ಮಾತ್ರ ದಿಕ್ಕು ನನ್ನ ದಿಕ್ಕುಜಿ ಮಿಲಾವದ ಕತ್ತಿ ಬಾರಿ ಪೊರ್ಲುದಂಡು ಬಲೆ ಅಣ್ಣ ಬಲೆ ಅಣ್ಣ ಬಲೆ ಕುದಿಪೆ ತೂರಿ ತತ್ತಿ ವಿಶಾಲೆ ಗದ್ದವು ಕಿನ್ನಿ ಗದ್ದವು ಒಂದು ಮಾತ ಉಂಡಣ್ಣ. ಬಲೆಣ್ಣ ಚರ್ಮರಿ ಬಲೆ 20 ರೂಪಾಯಿ ಅಣ್ಣ ಬಲೆ ಬಲೆಣ್ಣ ಬಚ್ಚಂಕಾಯಿ ಬಲೆ ನಮಸ್ತೆ ದನಿಕುಲೆ. ನಮಸ್ಕಾರ ಗೋಪಾಲ ಎಂಚೊಲ್ಲ ಈರ್ನ ಮಾತ ಮೋಕೆಡು ಅಡೆಗಡೆಗೆ ಉಲ್ಲೆ ದನಿಕುಲೆ. ಅತ್ಯ ಎಂಕೆಲ್ಲ ಬಾಜನ ಹೊಡಿತೀನಿಯ ಈ ಕರ ಊಜಿ ಕೋರಾಯಿಪುರ ಒಂದು ರೇಟ್ ಎಂಚಯ ಕರಕ್ 300 ದನಿಕುಲೆ, ಕೊರೆಗೆ 200, ಊಜಿಗೆ 100, ಒಟ್ಟಿಗೆ 500 ರೂಪಾಯಿ ಆಗುಂಡು. ದಾದೆ ಆಜುನುದ ಅತ್ಯ ನಿನ್ನ ರೇಟ್ಗೆ ಹೆಂಗ್ ತಿಡ್ಲಾಕ್ಲಿಕ್ಕೆ ಅವನುಂಡು ಮಾರೆ ಏತ್ ಪಿರಿಯ ಮಾರೆ ಅತ್ಯ ಕಾಸು ಬಣ್ಣ ದಾದಂದೆಂದೈ ಬಿಜಕ್ರೆ ಬಂದೆನ್ಯಾನ ಪಿರಿಯ ದಾದೆ ದನಿಕುಲೆ
ಎಂಕಲಿಗೆ ಬದುಕೇರನೇ ಬಾರಿ ಬಂಗ ಒಟ್ಟಾರೆ ಎಂಕುಲು ಜೋಡುಲ್ಲ ತನ್ನ ಕೈಕರ ಹಾಕು ನಾತೆ ಅತ್ತೆ ನಿಕುಲು ಇಂಚ ಮಂಡೆ ಹಾಕದ್ ಕಾಸು ಮಲ್ತದು ಓಲ್ದಿಯಾರೆಂದು ಒರ ಕರ ತಿರ್ತುಪೂರ್ಣ ದರಿದು ಓಪುಂಡು ಅಂದೇ ಇರ್ ದಾದ ಪಾತಿರೊಂದುಲ್ಲರಿಯೇ ಪಾತಿರ್ನಿ ಅನ್ನ ಕರ್ಮ ಇವನ್ ಈ ತಿಥಿಯಲ್ಲ ಬಾಜನಗು ಆಜಿನ ರೂಪಾಯಿಗೆ ದಾದ ಪನೊಡು ಇರ್ ಪನ್ಪಿನಲ ಬೊಡ್ಚಿ ಪಾತಿರ್ನಲ ಬೊಡ್ಚಿ ಅಂಡ ಪಾತಿರ್ನಗ ಒಂತ ಗೇನದಿದು ಪಾತಿರಡು ಉನ್ನೇನು ಸರಿಯಾದ ಅರ್ಥ ಮಂತೊಲ್ಲೆ ಒಂಚೂರು ಅರ್ಥ ಮಂತೊಲ್ಲೆ ಅರ್ಥ ಮಲ್ತೊಂಡ್ರೆ ಯಾಂದಲ ಬಾಸೆದಾಂತಿನ ಎತ್ತಿಯ ಎಂಕಿಲ ಎಡ್ಡೆನ ತೆರಿದುಂಡು ಗೊತ್ತಾಣತ ಎಂಚಿನ ಈ ರೆಡ್ಡೆ ತೆರೆದಿನಾರು ಈ ರೆಡ್ಡೆನೆ ತೆರೆದಿನಾರಾಂಡ ನಮ್ಮ ಪರಿಸ್ಥಿತಿನ ಅರ್ಥ ಮಲ್ತೊಂದುವರು ಯಾನ್ ಅರ್ಥ ಮಲ್ತೊಂದೆ ಪಾತಿರೊಂದುಲ್ಲೆ ನನ್ನ ಅರ್ಥ ಮಲ್ಪೆರ ದಾದ ಉಂಡು ಈರು ತೆರೆದಿನಾರು ಇರೆಗೆ ಬುದ್ಧಿ ಪಂಪಿನ ಶಕ್ತಿ ಎಂಕಿಚ್ಚಿ ಆಂಡ ಈ ಸಂತದ ಉಲೈವಂತ ಯಾನ್ ಪಂಪಿನ ಕೇಳ್ಲೆ ಸಾವು ಬದುಕದ ನಡುಟು ಒದ್ದಾಡೊಂದು ಸಾವುದ ದಂಡಿನ ಕಾಪುನ ನಮ್ಮ ಬಾಲೆಗಾತ್ರ ನಮ್ಮ ಬದುಕೊಂದುಲ್ಲ ತೂವಂದಿನ ದೇವಸ್ಥಾನ ಇಜ್ಜಿ ಪೋವಂದಿನ ದೈವಸ್ಥಾನ ಇಜ್ಜಿ ಲಕ್ಷ ರೂಪಾಯಿ ಮರ್ದಗ ಖರ್ಚು ಮಲ್ತ ಆಂಡ ಅವು ಮಾತ ನೀರ್ದ ಮಿತ್ತ ದೀನ ಹೋಮದಲ ಕಾಂಡು ನಮ್ಮ ಬಾಲೆಗೆ ಅಲ್ಯೂಮಿನಿಯಂ ನಾನ್ ಸ್ಟಿಕ್ದ ಬಾಜನುಡು ತಿನಸು ಕೊರ್ದು ಬಾಲೆಗೆ ಮೆದಳು ಜ್ವರ ಬೈದಡು ಇನಿ ನಮ್ಮ ಬಾಲ ಜೀವನ ಮರಣದ ಹೋರಾಟಡುಂಡು ಐಕ್ ಮಣ್ಣ ಕುದುಪೆಡು ಗಂಜಿ ಮಲ್ತದೆ ಬಾಲೆಗೆ ಕೊರ್ಲೆ ಪೊಕ್ಕ ದೈವ ಇಚ್ಛೆ ಬಂದು ಡಾಕ್ಟರ್ ಪಂಡೇರು ಆಂಡ ಈರ್ ಮಲ್ಪುನ ಬೇಲೆ ಒಂದು ಸರಿಯ ಪಲ್ಲೆ ಅಲೆ ಅಲೆ ನಮ್ಮ ಬಾಲ ಎಕ್ಕದ ಕುಟ್ಟೊಂದುಲ್ಲಲಿ ಅಯ್ಯೋ ಅಯ್ಯೋ ದೇವರೇ ಎನ್ನ ಬಾಲೆ ಎಕ್ಕದ ಕುಟ್ಟೊಂದುಂಡಿಯಾ ಏ ವಸಂತಿ ಒಡಿ ಕಾಸ್ದ ಅಂಗಲಪ್ಪಗೆ ಅನು ದಾದನ ದುನ್ನೋಡು ಪಾತಿರಿಯೇ ತಪ್ಪಾಂಡಿ ಎನ್ನ ತಪ್ಪಾಂಡಿಯಾ ಅಂದು ಗೋಪಾಲ ದಾಯಪಂಡ ನಿಕುಲು ಮಣ್ಣನ್ನು ಪುರಿಂಚಿದು ಮಲ್ಪುನ ಬೇಲೆ ದೇವರಿಗೆ ಸಮಾನ ಆಯಿನವ್ಯ ಒಂಜಿ ಪೊಣ್ಣು ಒರಂಬ ತಿಂಗಳು ಒರಂಬ ದಿನ ಒರಂಬ ಗಳಿಗೆ ಬಾಲೆನು ತುಂಬುದು ಭೂಮಿಗೆ ಪಾಡುವಳು ಅವೇ ಪಂತಿಗೆ ಸೇರ್ದಿನವತ್ತೆ ನಿಕಲನ ಬೇಲೆ ವರ್ಷ ಇಡೀ ಮಣ್ಣಿಡು ಪೊರ್ಂಬುದು ಮಣ್ಣನ್ನು ತುಳಿತದು ಆ ಮಣ್ಣುಗೊಂಜಿ ರೂಪು ಕೊಡ್ದು ಆ ರೂಪನು ದೊಂಬು ದೇವರಿಗೆ ಎರಿಕದೀದು ಪೊಣ್ಣ ಗರ್ಭ ಪಂಪಿನ ಆವೆದ ಕಲಕ ದೀಪರು ಆ ಆವೆದ ಕಲಟು ಅಗ್ಗಿಡು ಕನಿತದು ಪಿದೈ ಬನ್ನ ಮುಟ್ಟ ನಿಕ್ಲೆನ ಗರ್ಭ ಪೋಡಿದು ದುನಿತೊಂದಿಪ್ಪುಡಿಯ ಕೆಂಪು ಕಪ್ಪು ಉಂಡಾದು ಅಗ್ಗಿ ಮಾಯಿದು ನಿಕುಲು ಮಲ್ತಿ ಕುರ್ಲೆ ನಿಕ್ಲೆಗೆ ಕಣ್ಣಿಗೆ ಶೇಜೋ ಕೊರ್ನಗ ನಿಕ್ಲೆಗೆ ಏತ್ ಸಂತೋಷ ಆಪುಣತಯ ಅಂಡ ಆ ಖುಷಿ ಎಂಕ್ಲೆಗೆ ತಿಕ್ವಯ ಗೋಪಾಲ ಎಂಕ್ಲೆಗೆ ತಿಕ್ವಯ ಗೋಪಾಲ ದನಿಕುಲೆ ಇದು ಬುಲಿಪಡೆ ದನಿಕುಲೆ ನಮ್ಮಿನ ದೇವರು ನಮ್ಮನ್ನು ಕೈ ಬುಡೆಯರು ಜಗತ್ತುಡುಪ್ಪುನ ಮಾತಿನ ಬದುಕಲ ಒಂಜಿ ಆವೇದ ಕಲೆ ಇತ್ತಲೆಕ ದನಿಕುಲೆ ಒಂದೇ ಪೊತ್ತೊಲ್ಲಿ ಒಂದು ಈರ್ನ ಬಾರೆ ಬದುಕೋಡು ಒಂದೇನು ಪೊತ್ತೊಲ್ಲಿ ಈ ಕ್ಯಾರೆಟ್ ಬಾಲೆಗೆ ಗಂಜಿ ಮಲ್ತು ಕೊರ್ಲಿ ದನಿಕುಲೆ ಎಂಕ ಸಾದ ಕಷ್ಟತ್ತನ್ನ ವಲ್ಲಜ್ಜಿ ಅಂತೂ ಈರ್ನ ಬಾಲೆ ಬದುಕೋಡು ಏತು ಮಲ್ಲ ಮನಸ್ಸಿಯ ಗೋಪಾಲ ನಿನ್ನ ನಿಕ್ ಸಾರ ನಮೂನೆದ ಕಷ್ಟ ಇತ್ತನಲ್ಲ ಎನ್ನ ಬಾಲಿಗೆ ತೊಂದರೆ ಅರೆ ಬಲ್ಲಿ ಬಂದು ಈ ಕರನ್ ಧರ್ಮ ಕೊರಪೆ ಪನೊಂದುಲ್ಲತ್ತಯ್ಯ ಇನಿತ ದಿನೊಟ್ಟು ಎನ್ನಂಚಿನಕಲು ಹೊಸ ನಮೂನೆದ ಬಾಜನನು ಮಲ್ಲ ಕಾಸು ಕೊರದು ದೆತನು ಇರಿಯ ಅಂಡ ಈ ಪ್ರಕೃತಿ ದತ್ತವಾಯಿ ನಂಚಿತ್ತಿನ ಮಣ್ಣ ಬಾಜನಗು ಏರ್ಲ ಬಿಲೆ ಕೊರ್ಪು ಜೆರಿಯ ಅಂಡ ಬದುಕು ಗೊಜ್ಜಿ ಸಾದಿ ಮಣ್ಣ ಬಾಜನಯ ಮಣ್ಣ ಬಾಜನ ಮಣ್ಣಡು ಪುಟ್ಟಿನ ಮಣ್ಣದ ಜುವನ ಮಣ್ಣಡೆ ಮಣ್ಣದ ಪೋಪಿನ ತುಯನ ಒಂದು ಮಣ್ಣದ ಎಂಕ ಪರ್ಟಿಕ್ಯುಲರ್ ಇನಿ ಮಾತಾ ಇನಿ ಕಾಂಪಿಟೇಷನ್ ಉಂಡು ಹಿಂಗೆ ಟಾಪಿಕ್ ಪೂರ ಏಪಲ ಅಂಕಲು ಬ್ಯಾಂಗ್ಳೂರು ಅವಡೆ ಇತ್ತೆ ಬಾಂಬೆ ಶೋಸ್ ತೂನಾಗ ರೆಗ್ಯುಲರ್ ಟಾಪಿಕ್ಸ್ ರಿಪೀಟ್ ಒಂದೊಪ್ಪುಂಡು ಮತ್ತು ನಮ್ಮ ಇಟ್ಟು ಒಂದು ಪ್ರತಿಯೊಂದು ಟಾಪಿಕ್ ಒಂಜಿ ಹೊಸತ್ ಐಟಮ್ ಮಲ್ತಿದ್ದಾರೆ. ಸೊ ಕಂಗ್ರ್ಯಾಚುಲೇಷನ್ಸ್. ನಾನ್ ಸ್ಟಿಕ್ ತವ ಎಂಕುಲು ಎಲ್ಲಿ ಒಪ್ಪುನಾಗ ಉಪ್ಪುಡು ಕೂಲ್ ಕೊಂತರು, ಮಜ್ಜಿಡು ಕೂಲ್ ಕೊಂತೇರು, ಕುಕ್ಕದ ಇರೇಟು ಕೂಲಿ ಕೊಂತೇರು. ಅಪಾಗ ಇಜ್ಜಿ ಒಂದು ಪೂರ ನಿಕುಲು ಅಲ್ಲಿದ ಕೂಲಿ ನಿಕ್ಲಿಗೆ ಕರೆಕ್ಟ್ ಗೊತ್ತಿಜ್ಜಿ ಕೈಟೊಂಜಿ ಬ್ರಷ್ ಬೋರ್ಡು
ಕಾಲ್ಗೇಟ್ ಪೇಸ್ಟ್ ಬುಡ್ಬಂಡೇರು ಇನ್ನು ಅವೇ ಪೇಸ್ಟ್ ದಕ್ಕಲಿತ್ತೆ ಬರ್ತದೆ ನಿಮ್ಮ ಟೂತ್ ಪೇಸ್ಟಲ್ಲಿ ಉಪ್ಪಿದೆಯೇ? ಉಪ್ಪಿದೆ ಏಕೆಂದರೆ ವಿತ್ ಚಾರ್ಕೋಲ್ ಬ್ರಿಸ್ಟಲ್ಸ್ ಬಂಪೇರು ಕೂಡ ಬರ್ಪಿನಿ ನಮ್ಮ ದುಂಬುದಾದ ಮಲ್ತು ಅಂತ ಆಯ್ಕೆ ಅಕ್ಲಿಗೆ ಟೈಮ್ ತಗೊಂಡು ನಂಗೆ ಬುದ್ಧಿಜ್ಜಿ ಸೊ ಕರಾಟೆ ನಮ್ಮ ಮಾಮೂಲು ದುಂಬುಡು ದಿಂಚಿ ಕರಾಟೆ ಮಲ್ತೊಂತೀನಿ ಎಲ್ಲಿ ಒಪ್ಪನ ಎಂಕಲ್ ತಿಂದಿನ ಖಾರ ವಾಸಿ ಇಕ್ಕಲ ಎತ್ತಜಿ ವಾ ಬ್ಲಡ್ ಪ್ರೆಷರ್ಲ ಎತ್ತಜಿ ವಾ ಶುಗರ್ಲ ಎತ್ತಜಿ ಇನಿಕ್ ಎಂಕ್ಲೆ ಬೇತಕಲು ತೋಜಾವೇರು ನಾ ಒಂದು ಪೊಸತ್ತು ಪಂಡ ನಂಗೆ ಬೇತಕಲು ಅವಳ ಬೊಲ್ದು ಚರ್ಮದಕಲು ಪಂಡ ನಂಗೆ ಭಾರಿ ಅಂದ್ರಿಂದ ತೋಜುಂಡು ಸಂಸ್ಕೃತಿ ಬಂದ್ಪುಣ್ಣ ಕರೋಟು ಅಡಿಗೆ ಮಲ್ಪಲೆ ಅಥವಾ ಉದೇನು ತೋಜಾದ ಕೊಡ್ತೀನಿ ನಿಕ್ಲಿಗೆ ಮಲ್ಲ ಥ್ಯಾಂಕ್ಸ್ ಪರ್ಫಾರ್ಮೆನ್ಸ್ ಮಾತ ಎಡ್ಡೆ ಇತ್ತಂದು ಒಂಜಿ ಪಿರ ಒಂಜಿ ಹಳ್ಳಿಗೆ ಪೋಯ್ಲ ಕಾಂಡು ಹೆಂಗೆ ಮಸ್ತ್ ಖುಷಿ ಆಯ್ತು ಪಂಡ ನ್ಯಾಚುರಲಿ ಪ್ರೆಸೆಂಟೇಷನ್ ಕೊರ್ನ ನಿಕುಲ್ ಸ್ಟೇಜ್ ಎಂಗೋಲ ಒಂಜಿ ನಿಕುಲು ಆ ಕಾಲಘಟ್ಟನ ಮೀಡ್ದು ಒಂಜಿ ಡ್ರೆಸ್ ಆವಡು ಒಂಜಿ ಡೈಲಾಗ್ ಆವಡು ಅತ್ತು ಒಂಜಿ ಬಾಡಿ ಲ್ಯಾಂಗ್ವೇಜ್ ಆವಡು ಅವು ಪ್ರತಿ ಒರೇನ ಆತ ನೀಟ್ ಆದಿತ್ತು ಇಂಕ ಅವು ಮಸ್ತ್ ಖುಷಿ ಆಯ್ನಿ ಇಡೀ ಆ್ಯಕ್ಟೆಡ್ ದಯಪಂಡ ಒಂಜಿ ಅಜ್ಜರು ಎಂಚೊಪ್ಪರು ಅಜ್ಜಿ ಎಂಚೊಪ್ಪೋಡು ಒಂಜಿ ಇಲ್ಲದ ಮರ್ಮಲ್ ಎಂಚೊಪ್ಪೋಡು ಮಗೆ ಬೊಕ್ಕ ಇಲ್ಲದ ಜವಾಬ್ದಾರಿ ಒಂದು ಪೂರೆಲ್ಲ ಕಟ್ಟದ್ನ ಒಂಜಿ ರೀತಿ ಆ್ಯಂಡ್ ಈ ಕಾನ್ಸೆಪ್ಟ್ ರಿಯಲಿ ಹ್ಯಾಟ್ಸ್ ಆಫ್ ನಿಕ್ಲೆಗೆ ವೆರಿ ಗುಡ್ ಆ್ಯಂಡ್ ಎಂಕ್ ನನೊಂಜಿ ಹೈಲೈಟ್ ದಾದ ಪಂಡ್ರೆ ಇಷ್ಟ ಅನ್ಪಂಡ ಜೋಕುಲ್ನ ಫೋಕ್ ಡಾನ್ಸ್ ವೆರಿ ನೈಸ್ ಕರ ಮಲ್ಪುನಕ್ಲ ಒಂಜಿ ಇಡೀ ಬದುಕು ಅವು ಅವಶ್ಯಕತೆ ಇಲ್ಲ ಅವೆನ್ ತೋಜಾರ ಒಂಜಿ ಒಟ್ಟುಗು ನಲ್ದಿನ ಜೋಕುಲು ಅವೆನ್ ಓಪನ್ ಮಲ್ತೇರು ಇಡೀ ಒಂಜಿ ದೃಶ್ಯನು ಜೋಕುಲು ಒಂಜಿ ಬಾರಿ ಶೋಕುಡು ನಲ್ತೇರು ನಿಜೋಕ್ಲು ಅವು ಶೋಕ್ ಒಂಜಿ ರಿಯಲ್ ಒಂಜಿ ವಾಸ್ತವ ಸ್ಥಿತಿನ ಇಂಚ ತೋಚ್ಪಾವಲಿ ಅಂಚನ್ ತೋಚ್ಪಾರು ಕೂಡು ಕುಟುಂಬ ಹಾಕಲ್ನ ಬದುಕು ಐತೊಟ್ಟಿಗೆ ಹಾಕಲ್ನ ಫ್ಯಾಮಿಲಿದ ಹಾಕಲ್ನ ಅವಶ್ಯಕತೆ ಬುಡೆದಿನ ಜೋಕುಲ್ನ ಬೇಡಿಕೆಲು ಬುಡೆದಿನ ಬೇಡಿಕೆ ಇಂಚಿನ ಕನಲೆ ಅವು ಕನಲೆ ಒಂದು ಕನಲೆ ಐಕ ಒಂಜಿ ದೀತಿನ ಪಂಡ ಒಂಜಿ ವರ್ಗದ ಮಿತ್ತದ ಪದ ಬಳಸೆಗ ಆಪ ಲೆಕ್ಕ ಸೋಮವಾರ ಸೋಮೆ ಅಂಗಾರ ಅಂಗಾರದಾನೆ ಅಂಗಾರೆ ಬುಧವಾರ ಬೂದೆ ಅಂತ ಪಡ್ಲೆಕ್ಕ ಆರ ಒಂಜೊಂದು ದಿನವನ್ನು ಒರಿಯೋರಿಗೆ ಮೀಸಲು ಪಂಡ ತಿಕ್ಕು ಒಂದು ಗ್ಯಾರಂಟಿ ಇಜ್ಜಿ ಆದಾಯ ಬರ್ಪಡ ಒಂದು ಗ್ಯಾರಂಟಿ ಇಜ್ಜಿ ಐಕ್ ಇನಿ ಈ ತತ್ತನ ಎಲ್ಲೆ ತತ್ತನ ಎಲ್ಲಂಜಿಗೆ ಅಂಚ ಒಂಜೊಂಜಿ ಡೇಟ್ ಕೊಡ್ದು ಪಕ್ಕ ಬದುಕನ್ನು ಬಾರಿ ಕರತ ಲೆಕ್ಕನೆ ಪಂಡ ಏಪ ಪುಡವುಡು ಏಪ ಒರಿ ಉಣಂದು ಗೊತ್ತಾಪಜಿ ಐತ ಮಿತ್ತಿಗೆ ಅವು ಕೊನೋದು ಇಡೀ ಅವನ ತುಂಬೊಂದು ಇತ್ತನ ಸರಿಟಿ ಇತ್ತನ ಮಾರ್ದು ಬರುವೆ ಮಾತೆರ್ಲು ಕೊರ್ಪೆ ಬಂದ್ಬಿರೋ ಒಂಜಿ ಹಟಲ ಒಪ್ಪುಂಡು ಐತೊಟ್ಟಿಗೆ ಬೆಕ್ಕಸ ಬೇನೆಲ್ಲ ಒಪ್ಪುಂಡು ಆ ಕಂಬಳದಡೆ ಪೋನಾಗ ಎಂಕು ತೋಜಿನಿ ಕಂಬಳ ಒಂಜಿ ನೇಮ್ಸೇಕ್ ಪಂಡ ನಾಮಕಾವಸ್ಥೆ ಮಾತ್ರ ಕಂಬಳ ಆಯ್ತಾ ಇತ್ತೀನಿ ಮಾರ್ಕೆಟ್ದ ಅತ್ತು ಕಂಬಳದ ಒಂಜಿ ಸ್ಥಿತಿಡು ಅವಳು ಮಾರುನ ಸ್ಥಿತಿ ಅಂಚ ಬೇತೆ ಕಡೆ ಮಾರುನಂಚಿನ ಅವಕಾಶಲುಂಡು ಆ್ಯಕ್ಟಿಂಗ್ ಭಾರಿ ಸೂಪರ್ ಆತನ ಐಟ್ ಎಡ್ಡೆ ಮೆಸೇಜ್ ಆಯ್ತು ಆ್ಯಕ್ಟಿಂಗ್ ಸೂಪರ್ ಆತನು ಪ್ಲಸ್ ಸ್ಕ್ರಿಪ್ಟ್ ಭಾರಿ ಸೂಪರ್. ಈ ಲೇಸದ ಮಾಮಲ್ಲ ಪ್ರಾಯೋಜಕರು ಯಮುನಾ ಆಶಾ ಸಿಟಿ ಲೇಸಿಗೆ ಬಲ ದಿಂಜಾದಿನಕಲು ನಿಪ್ಪಾನ್ ಪೇಂಟ್ ಸದ್ಗುರು ಗ್ರಾಂಡ್ ಫ್ಲವರ್ ಸೋಪ್ ಶಶಿ ಸೋಪ್.